ರಾಜ್ಯ ಸರ್ಕಾರ ರಿಕ್ಷಾ ಡ್ರೈವರ್ ನಕ್ಲೆಗ್ 5,000 ಕೊರ್ಪ ಪಂತಿನವು ತಂಗ್ಲೆಗ್ ಬಾರಿ ಖುಷಿ ಆತಂಡು. ಇನಿ ರಿಕ್ಷಾ ಡ್ರೈವರ್ ನಕ್ಲು ದಿಂಜ ಬಂಗಡು ಉಲ್ಲ. ಅರ್ಧ ಲೀಟರ್ ಪೇರ್ ಕೊನೆಯರ್ಲ ಗತಿ ಇಜ್ಜಾಂತಿನಾತ್ ಬಂಗಡು ಉಲ್ಲ ಅಂಚಾದ್ ಸರ್ಕಾರದ ತಿಕ್ಕನ ಕಾಸು ಲೈಸೆನ್ಸ್ ಇತ್ತಿನ ರಿಕ್ಷಾ ಡ್ರೈವರ್ ನಕ್ಲೆಗ್ ತಿಕ್ಕಡು. ಇನ್ನೇನು ಎಂಚ ದೇತನಡು ಪನ್ಪಿನ ಬಗೆಟ್ಲ ಮಾಹಿತಿ ಕೊರಡು ಪಂಡದು ತೊಕ್ಕೋಟು ಓವರ್ ಬ್ರಿಡ್ಜ್ ರಿಕ್ಷಾ ಚಾಲಕರ ಸಂಘದ ಮಾಜಿ ಅಧ್ಯಕ್ಷರು ಶ್ರೀ ಆನಂದ ಕೋಟ್ಯಾನ್ ಕೇನೊಂದೆರು. ಇನಿ 5,000 ಕೊರ್ಪಿನ ವಿಷಯ ಭಾರಿ ಗೊಂದಲ ಉಂಟು. ಅವು ಎಂಚ ಕೊರ್ಪೇರು ವಾರೀತಿರಿ ಕೊರ್ಪೇರು ದದೇ ಕೊರ್ಪೇರು ಗೊತ್ತಿಜ್ಜಿ ತಿಕ್ಕುಂಡ ಇಜ್ಜ ಪಂಪಿನ ಅವಳ ಗೊತ್ತಿಜ್ಜಿ ಕೆಲರು ಪಂಪೇರು ಪೋಸ್ಟ್ ಆಫೀಸ್ ತಿರಿಪಾಲೆ ಬಂದು ಕೆಲರು ಪಂಪೇರು RTO ತಿರಿಪಾಲೆ ಕೆಲರು ಪಂಪೇರು ನಿಖಲ್ನ ಏರಿಯಾದ ಕಾರ್ಪೊರೇಟರ್ ತಿರಿಪಾಲೆ ಬಂದು ಇಂಚಿನ ವಿಷಯ ಗೊತ್ತಿಜ್ಜಿ. ಈ 5,000 ವಿಷಯ ಇಂಗ್ಲಿಗೆ ವಾ ವಿಷಯ ಎಲ್ಲ ಗೊತ್ತಿಜ್ಜಿ ಅವನು ತಿರಿಪೋಡು ಇಂಗ್ಲಿಗೆ ಕೇಳೋದಿಲ್ಲ. ಅಂಚೆನೆ ಇನಿ ರಿಕ್ಷಾ ಚಾಲಕರ ಮಲಕರ ಡ್ರೈವರ್ ನಾಲ್ಕು ಎತ್ತೇ ಜನ ಒಳ್ಳೆಯರು ಒಂಜಿ ದನಿಕೆ ಎನ್ಮ ಗಾಡಿ ಉಂಡು. ಇನಿ ಕೇನಾಗ ಪನ್ಪೇರು RC ಬೋರ್ಡು ಪರ್ಮಿಟ್ ಬೋರ್ಡು ಬೊಕ್ಕ ಇನ್ನ ಇನ್ಸೂರೆನ್ಸ್ ಉಪ್ಪುನು ಪರ್ಮಿಟ್ ಉಪ್ಪುನು RC ಉಪ್ಪುನು ದೈಟ ಅಪ್ಪಿಗ ಬೆನ್ಪಿನ ಡ್ರೈವರ್ಗೆ ತಿಕ್ಕೋಡು ಪನ್ಪಿನ ಇಂಗ್ಲಿಗೆ ಭಯಂಕರ ಆಸೆ ಜಿಂಜ ಆಸೆ ಉಂಟು. ಇನ್ನು ಪಂಡ ಬೆನ್ಪಿನ ಹಾಕಲು ಎತ್ತೇ ಜನ ಒಳ್ಳೆಯರು ಗಾಡಿ ಜಂದೆ ಬೆನ್ಪಿನ ಹಾಕಲು ಎತ್ತಿಲ್ಲರು ಒಂಜಿ ದನಿಕ್ 13-14 ಗಾಡಿ ತಿನ್ನಕುಳ್ಳೇರು ಅಕ್ಲಿಗೆ ತಿಕ್ಕಿನ ಡ್ರೈವರ್ಗೆ ಡೇಟ್ ದಾಲ್ ತಿಕ್ಕುಜ್ಜಿ ಐಕು ಬೋರ್ಡ್ ರಾಜ್ಯ ಸರ್ಕಾರ 5,000 ಕೊರ್ಪುಂಡು. ಅವೇನು ಡ್ರೈವರ್ ನಕ್ಲಿಗೆ ಲೈಸೆನ್ಸ್ ಇತ್ತಿನ ಡ್ರೈವರ್ ನಕ್ಲಿಗೆ ಪೂರಡು ಬಂದ ಮನವಿ ಇಡೀ ರಾಜ್ಯ ಸರ್ಕಾರದ ಯಡಿಯೂರಪ್ಪರಿಗೆ ಮಾತೆರೆಗಳು ಅಂಚನೆ ನಳಿನಿ ಕಟೀಲ್ ಅರೆಗ್ಲ ಗೊತ್ತಿತ್ತಿನ ವಿಷಯ ಅಂಚನೆ ಪಂಡಿತ ಹೊಸು ಅರೆಗ್ಲ ಗೊತ್ತಿತ್ತಿನ ವಿಷಯ. ಈ ವಿಷಯ ರಿಕ್ಷಾ ಡ್ರೈವರ್ ಇಂಗ್ಲೇ ವಲಯ 2 ಇಂಗ್ಲಿಗೆ ಕುಡ್ಲಕ್ಕೆ ಬೋಯರಜ್ಜಿ ವಲಯ 2 ತಕ್ಲಿಗೆ ಯೂನಿಯನ್ ಬಂದಿಜ್ಜಿ ಇಂಗ್ಲ ಯೂನಿಯನೇ ಇಜ್ಜಿ ವಲಯ 2ಗೆ ಇನಿ ಮುಟ್ಟ ಯೂನಿಯನ್ ಆತಿಜ್ಜಿ ಯೂನಿಯನ್ ಇಜ್ಜಿ ಅಂಚನೆ ವಲಯ 1ಕ್ಕೆ ಜಿಂಜ ಉಂಡು ಯೂನಿಯನ್ ಮುಖಾಂತರ ಬೋಯರ್ಲ ಆಪುಡಕ್ಲಿಗೆ ಇಂಗ್ಲಿಗೆ ಯೂನಿಯನ್ ಇಜ್ಜಿ ಇಂಗ್ಲಿಗೆ ಏರ್ನ ಮುಖಾಂತರ ಪೋಡು ಬಂದು ಗೊತ್ತಿಜ್ಜಿ ಅದನ್ನ ದಯಮಲ್ತದು ಇಂಗ್ಲಿಗೆ ತೆರಿಪಲ್ಲ ದಾನೆ ಪಂಡ ಆಯ್ತು ಮೂರನೇ ಮೂಜಿ ದಾರಿ ಕರೆದು ಬೊಕ್ಕ ಇಂಗುಲು 180 ರೂಪಾಯಿ ಬೆಂತಿಲ್ಲ ಉಂಡು ಕಾಂಡ 7 ಗಂಟೆ ಬೈ ಏನು ಮಾಡಿ ಮುಟ್ಟ 7 ಗಂಟೆ ಮುಟ್ಟ 210 ರೂಪಾಯಿ ಬೆಂತಿಲ್ಲ ಉಂಡು ಇನ್ನು 130 ರೂಪಾಯಿ ಆಯ್ತೀನಿ ಐಕ ಬಡ ದಯಮಲ್ತದು ಇಂಗುಲು ಬಂಜಿಂಜ ಕಷ್ಟವಿಲ್ಲ ರಿಕ್ಷಾ ಡ್ರೈವರ್ ನಕಲು ವಲಯ 2 ವಲಯ 1 ವಲಯ 2 ಜಿಂಜ ಕಷ್ಟದ ಕೊಳ್ಳಿರಿ ದಯಮಾಡ ಇನಿ ಇಲ್ಲದೆ ಅರ್ಧ ಲೀಟರ್ ಪೇರು ಕೊಂಚಿನ ಪರಿಸ್ಥಿತಿ ಇಜ್ಜಿ ಆತು ಬೇಜಾರು ಬರೋಲ್ಲ ದಯಮಲ್ತದ ಈಗ 5,000 ತಿಕ್ಕುಳ ವಾ ರೀತಿಯಲ್ಲಿ ತಿಕ್ಕುಳು ಬಂದು ತಿರಿಪಲ್ಲಿ ತಿಕ್ಕುನಕ್ಕೆ ಖುಷಿದಾರ ಜನಕ್ಕೆ ಕೊರಿ ತಿಕ್ಕುನಕ್ಕೆ ಜಿಂಜ ಖುಷಿ ಉಂಟು ಏನಾರ್ದಲ್ಲ ಪಾಪದಕ್ಕಳು ಜಿಂಜ ಒಳ್ಳೆಯರು ಯಾನ್ 5ನೇ ಪಾಲ್ದೆ ಏನಾದ್ರು 4 ಪಾಲ್ದಕ್ಕಳು ನಲ್ಲ ಕಮ್ಮಿ ಒಳ್ಳೆಯರು ಪಾಪದಕ್ಕಳು ರಿಕ್ಷಾ ಡ್ರೈವರ್ನಕ್ಕಳು ರಿಕ್ಷಾ ಬಂದೆ ಇನ್ನಿನಿ ದಿಂಪಿನಕ್ಕಳು 8 ಜನ ಒಳ್ಳೆಯರು ಐಕೆ ಬರೋದು ದಯ ಮಲ್ತದು ಅವ್ನು 5,000 ತಿಕ್ಕುಲೆಟ ಮಲ್ಪಲೆ ಮಾತೆರೆಗ್ಲ ತಿಕ್ಕಾಡು ಡ್ರೈವರ್ನಕ್ಲೆ ಲೈಸೆನ್ಸ್ ಇತ್ತಿನಕ್ಲೆ